ಕಾರಿಂಚಾದ ಉಗುರು ತುಳಿ ಉಗುರು ಎಂದು ಮೆಹಂದಿ ಮೆಹಂದಿ ಪೂಂಜಾಲ್ ಪೂ ತೋಂದಿಂತುಲೆ ಗರಡು ಗಾಳಿ ಬರ್ಸ ಗಿಡ್ಡಿ ತರ್ಪಲ್ ಬೋತುಂಡು ಪಿರಾನ್ ಕಲ್ಲದಿತ್ತೇನೆ ಆಮೇಲೆ ತೋಜುಂಡು ಬಣ್ಣ ತಂದುನಾಗ. Hi guys, welcome back to my YouTube channel. ಬುಗ ಮಾತಾ ಇಂಚೊಲ್ಲರು ಹುಷಾರಲ್ಲಾರ? ಯಾನಂತ ಹುಷಾರಾಯ. ಪೂರ ಪೂರ ಕಮ್ಮಿ ಆಂಡ್ ವರ್ತ ಮಾತಾಂಡ್. ಫಸ್ಟ್ ಸ್ಟಾರ್ಟ್ ಆನಗನೆ, ಬರ್ಸ ಸ್ಟಾರ್ಟ್ ಆನಗನೆ ಜ್ವರ ಪೂರ ಬರ್ತದ ಆಂಡ್. ಅಂಚ ಇತ್ತೆ ಕೆಲವೆರೆಗ್ ಉಂಡು ಮಸ್ತ್ ಜನಕ್ಕೆ ಜ್ವರ ಬೊಕ ಡೆಂಗ್ಯೂ, ಮಲೇರಿಯಾ ಪೂರ ಸ್ಟಾರ್ಟ್ ಆತುಂಡು. ಬರ್ಸನಗ ಅವೇ ಒಂಜೊಂಜಿ ಸ್ಟಾರ್ಟ್ ಆಪುಂಡು. ಅಂಚ ಬೊಕ ದಾದ ಪಂಡ ಚಪ್ಪಲ್ ಪಾಡೊಂದು ಬರ್ಪ. ಎಂತ ಉಪ್ಪು ನೀರು ಡಾಪುಜಿ. ಎನ್ನ ಕಾರ್ಲ ಪುರಿ ತಿ ಎನ್ನ ಕಾರ್ ಪುರಿ ತಿಂತು. ನಿಂಗೆ ಚಪ್ಪಲ್ ಪೂರ ಪಾಡ್ರೆ ಆಪುಜಿ. ಬೇರೆಲ್ಲ ಫುಲ್ಲು ತಿಂತು ಬೇನೆ ಇತ್ತೆ ಬೇರೆಲ್ಲ ಅಂತೆ ತುಲೆ. ಬಣ್ಣಗನೆ ಬರ್ಸ ದೋರಿಂಡು. ಶೇ, ಯಾನಿಂಜಿ ಕುಂಟರ್ದು ಬರ್ಪೆ ಆತನಗನೆ ದೊರಿರು ಸುರಾನ್. ಹಾಂ, ತುಲೆ ಕುಂಟು ಪೂರಲ ಇಂಡು ಇನೇ ಕಡಕ್ಕ ಒಂಚೂರು ದೊಂಬು ಬತ್ತಿತ್ತುಂಡು. ಅಂಚ ಚಿನ್ನು ಕುಂಟು ಪಾಡ್ದಿತ್ತಲ್ಲಿಗೆ ದೊಂಬು ಬತ್ತಿತ್ತುಂಡು ಪಂಡದು. ಕುಂಟು ಪಾಡ್ದುಪ್ಪುನಗನೆ ಪಾಡ್ದು ಚೂರು ಪೊರ್ತನಗ ದೊರಿಂಡು. ಅವುಲ ಎಂಚಿನ ಎಂಕ್ ಯಾ ಮಧ್ಯಾಹ್ನ ಇತ್ತು ಅಡ್ಡರೆ ಬುಡ್ತುಂಡು. ಅಪಗ ಬಣ್ಣಗ ಅಲ್ಪ ಪೂರ ದೊಂಬಿತ್ತುಂಡು ಸ್ಟೇಟ್ ಬ್ಯಾಂಕ್ ಪೂರ. ಮುಲ್ಪ ಬಸ್ಸಕ್ಕೆ ಮುಲ್ಪ ಅರ್ಧ ರಡ್ಡ್ ಸ್ಟಾಪ್ ಇರತ್ತನಗ ವಾ ಜೋರು ಬರ್ಸ ಚಪ್ಪನ ಬರ್ಸ. ಇಡೀ ಚಂಡಿ ಚಂಡಿ ಆದಿಜಾಂಡ್. ಫುಲ್ ಬ್ಯಾಗ್ ಸಮೇತ ಮುಲ್ಪ ಇತ್ತಿನ ಚಂಡಿ. ಕೊಡೆಲ ಇಜ್ಜಿ. ಅವಡ ಗಾಳಿ ಬರ್ಸ ಹಾಕೊಂದು ಕೊಡೆ ಉಳ್ಳು ರಾವೊಂತುಂಡು. ಅವೊಂಜಿ ನನೊಂದು ಪೊಡಿ ಕೊಡೆ ಎತ್ತೇನೆ. ಅಂಚ ಅಪಗ ತುಲಗ ಚಿನ್ನ ಪಾಪ ದೆತ್ತೊಂತಲ್ಲ. ತುಲೆ ಕುಂಟು ಫುಲ್ ಉಂಡು. ಅವು ಫ್ಯಾನ್ದ ಗಾಳಿಗೆಲ್ಲ ನುಂಗುಜಿ. ಏತ್ ಫ್ಯಾನ್ ಪಾಡಿಂದಿಜ್ಜಿ. ತುಲಿನಿಕೆ ಕೇಂಡ ಬರ್ಸದಪಗ ಸ್ಟಾರ್ಟ್ ಈ ಉಂದು ಕಪ್ಪೆದ ಪೂರ ಸೌಂಡ್. ತುಲೆ ಅವಳ ಇಂಚತ್ತು ದೊಡ್ಡ ಅಲ್ಪ ದೊಡ್ಡ ಗುಡ್ಡೆ ಮಸ್ತ್ ಅದ. ಅಲ್ಪ ಅಪ್ಪ ತೋಡು ಒಂಜಿ ಜಾತ್ರೆ ಪಡಂದು ಕಪ್ಪೆ ಪೂರ. ತುಲೆ ಇತ್ತೆ ಸೌಂಡ್ ಕೇಂಡ. ತುಲೆ ಇತ್ತದಲ್ಲಿ ರಡ್ಡು ದಿನ ಕಂಟು ರಡ್ಡು ಮೂಜಿ ದಿನ ಅಂದ್ರೆ ಫುಲ್ ಬರ್ಸನೆ ಬರ್ಸ. ಸಾರಿ ಬರ್ಸ ಬತ್ತೀನಿ ದೊಂಬುಗು. ಇತ್ತೆ ನನ ಬರ್ಸಗೆ ಈ ಸಲ ಜಾಸ್ತಿ ಬರ್ಸ ಉಂಡು ಪಂಡೊಂದುಲ್ಲೆರ್. ದೊಂಬು ದೊಂಬು ನಾಡು ಬರ್ಸ ಪುನ ಬರ್ಸ ನಮ್ಮ ಆಯ್ತುಂಡು ಅಮ್ಮ. ಬೊಕ ಒಂಜಿ ನನತ್ಲೆ ಇಂಚ ಬರ್ಸ ಬನ್ನಗ ಶಾಲೆ ಕಾಲೇಜ್ ಪೂರ ರಜೆ ಎಲ್ಲ ತಿಕ್ಕುದು. ಅಂಚ ಬೊಕ ಈ ಬರ್ಸ ಕಾಂಡೆ ಪೋಯೆ ಉದಸಿನ ಅವು ಒಂಜಿ ಪ್ರಾಬ್ಲಮ್. ಈಗ ಕಾಂಡೆ ಲಕ್ಕೇರ್ನೆ ಮನಸ್ಸು ಬರ್ಪುಜಿ, ಗೊತ್ತುಲ ಆಪುಜಿ. ಕತ್ಲೆ ಕತ್ತಲೆ ಆಪುಂಡು. ಯಾನ್ ಎಡ್ಡೆ ನಿದ್ರೆ ತಿಪ್ಪುಂಡು. ಬೊಕ ಲಕ್ಕೊಂದು ಪೋಪಿದಾಯ್ಪುನಿ. ಅಂಚ ಇತ್ತೆ ಯಾನೊಂಜಿ ಎಂಕೊಂದುವೇ ಬೇಲೆ ಇತ್ತೆ ಜಾಲ್ ಸಾರಿ ನುಂಗುನ ಅಡಿಪೆರ ಆಪುಜಿ. ನೀರು ಪರ್ದೆ ಆಡ್ತುಂದು ಅವೇ ಬೇಲೆ. ಅವು ಎನ್ನ ದಾದ ಗೊತ್ತಿ ನೀರು ತಾಗದು ಪೂರಿ ತಿಂತಿ ದಾದ ಗೊತ್ತಿಂತು ನಿಮ್ಮಿಂಟ್ ಕರ್ದು ಪಾಲೆ ಕಾರಿಂಚಾದ ದಾದ ತಿಂದೆ. ಉಗುರು ತುಲೆ ಉಗುರು ನೈನ್ ಪಾಲಿಶ್ ತೆಪ್ಪ ಉಗುರು ತಲ್ಪದ ನೈನ್ ಪಾಲಿಶ್ ತೆಪ್ಪ ಕಾಲೇಜ್ ಅದು ಬೋತುಂಡು. ಕಾರ್ ದಾಯ ಶೂ ಪಾಡುನೆ ಐಕೋಸ್ಕರ ದಾಲಿಜು ದೆಪ್ಪೆರಿತ್ತಿ ತೆಪ್ಪುಡ್ತಾವು. ತುಲೆ ಅಲ್ಪ ಉಂದಾತೀನಿ ಎಂಚಿನ ಗೊತ್ತಿಜ್ಜಿ. ಕಾರ್ಗ್ ಚಪ್ಪಲ್ ಪಾಡ್ರೆ ಆತ್ ಬೇನೆ. ಶೂ ಪಾಡುನೆ ಅವು ತಾಂಡದ್ ಬೇನೆ ಆವೊಂದುಂಡು. ಎಂಕ್ ಚಪ್ಪಲ್ ಚಪ್ಪಲ್ ಉಂಡು. ಬರ್ಸಗ್ ರಟ್ಟುಂಡು ಪಿರವು ಇಡೀ ಟಾಪುಂಡು ಚಂಡಿ ಆಪುಂಡು ಅಂದ್. ಐಕೋಸ್ಕರ ಆಂಡ ನನ ಒಂತೆ ದಿನ ಕಾಲೇಜ್. ಈ ವಾರ ಒಂಜಿ ರಡ್ಡ್ ದಿನ ಕಾಲೇಜ್ ಉಂಡು. ಬೊಕ್ಕ ಒಂಜಿ ಇತ್ತೆ ರಜೆ. ಎಕ್ಸಾಮ್ ಸ್ಟಾರ್ಟ್. ಎನ್ನ second year complete ಆಪುಂಡು. ಏತ್ ಬೇಗ ಆಂಡುಂದಿಜ್ಜಿ ಸೆಕೆಂಡ್ ಇಯರ್. ನನ್ನ ಫೈನಲ್ ಇಯರ್ ಒಂತೆ ರಡ್ಡ್ ತಿಂಗಳು ರಜೆ ಆಯಿ ಬೊಕ್ಕ final year. Final year ಖಾಲಿ ಆಂಜಿ ತಿಂಗಳು ಮೂಜಿ ತಿಂಗಳು ಎಕ್ಸಾಮ್ ಆದ್ ಸೆಮ್ ಆದ್ ಪಿರ ಒಂಜಿ ಅಮ್ಮನ ಆಂಡ್. ಕಾಲೇಜ್ ಮುಗಿಂಡು. ಇತ್ತು ಏತ್ ಬೇಗ ಮುರಣಿ ಮುರಣಿ ಸೇರಣದ ಆಪುಂಡು. ಅಂಚಲ ಉಂಡು. ಇಂಚ ಈ ಬರ್ಸಾಗ್ ಇತ್ತೆ ಪನಿ ಪನಿ ಬರ್ಸ ಬರೊಂದುಂಡು. ಅದೇ ಜಾಲ್ ಪೂರ ಜಾಲ ಡಿಪೇರ್ ಉಂಡು. ಎಂಕಿತ ಒಂತೆ ಒಂತೆ ಅರ್ತು ಬಿಡೋಡು. ಅಂಚ ಇತ್ತೆ ಬೇಗ ಬೇಗ ಅರ್ತದ ಬೇಗ ಬೇಗ ಮೀಜಿಪುಂಡು. ಬೊಕ್ಕ ಚಳಿ ಚಳಿ ಆಪುಂಡು ಪಂಡದು. ಅಂಚ ವಿಷಯ. ಬೊಕ್ಕ ನಿಕಲ ಪೂರ ಬರ್ಸನಿತ್ತು ಬರ್ಸನೆ ತೋಜುಂಡು. ಇತ್ತೆ ನ್ಯೂಸ್ ಫುಲ್ ಬರ್ಸ. ಅಲ್ಪ ಬರ್ಸ ಮುಲ್ಪ ಬರ್ಸ ಮರ ಬೂರುಂಡು ಅವು ಬೂರುಂಡು ಅವೇ ನನ ಅವೇ ನ್ಯೂಸ್. ಬೊಕ್ಕ ದಾಲ ನ್ಯೂಸ್ ತಿಕ್ಕುಜಿ. ಅಂಚ ಬೊಕ್ಕ ಒಂಜಿ ಬರ್ಸ ಬೋಟು ನೀರು ಆವೊಡಂಡ ಬರ್ಸ ಬರಂಟೆ ಆಪುಂಡು. ಬರ್ಸ ಪ ಬರ್ಸ ಬೊಡ್ಚಿಂದ್ಲ ಬರ್ಪುಜಿ. ಐಕೋಸ್ಕರ ಟೈಮ್ ಉಂಡು ಬರ್ಸ ಕೋಡೆ ಮಾತ್ರ ತೆಡ್ಲು ಬರ್ಸ ಇತ್ತುಂಡು. ಅಂಚ ಅದು ಬೊಕ್ಕ ನಮ್ಮ ಮುಲ್ಪ ಒಂಚೂರು ಸರಿ ಮನ್ಪೆರ್ ನಾವು ಬೈಜೆರ್. ಅವು ಸರಿ ನಮ್ಮ ಚಾಲು ಅಲ್ಪ ಸರಿ ಆಪುಂಡು. ಇಜ್ಜಿಡ ಫುಲ್ ಬೂರ್ದು ಇಡೀ ಕಜವು ಪೂರ. ಐಕ್ ಇತ್ತೆ ಅಂತೀನಿ ಬೇಡ. ಒಂಚೂರು ರೆಸ್ಟ್ ಮಂತಿತ್ತೆ. ಎಡ್ಡೆ ಡ್ರೈ ಬರ್ಸ ಪಂಡ ಕೊಂಚ ನಿದ್ರೆ ಬಿಟ್ಟೆ ಚಿತ್ತಿತ್ತು. ಲಕ್ಕಿ ಲಕ್ಕ ತೂನಗ ಬೊಕ್ಕ ಸಿಗಡಿ ಜಿಂಜಾದ್ ದೀತೆರ್. ಅಮ್ಮಗ್ ಬೆಚ್ಚ ನೀರು ಆವೊಡು. ಅಮ್ಮ ಬನ್ನಗ ದೀತಲ್ ಸಣ್ಣ ಸಣ್ಣ ಓಡೆ ಪಾಯಲ ಗೊತ್ತಿಜ್ಜಿ. ಬೊಕ್ಕ ಐಕ್ ಏ ನನೊಂಜಿ ಕೋರಿ ಉಂಡು ಚಿನ್ನ. ಒಂಜಿ ಪೂಂಜೆ. ತುಲೆ ಒಂಜಿ ಪೂಂಜಿನ ವಾ ಉಪ್ಪದ್ರಂದಿಜ್ಜಿ ಓಡೆ ಪೊಪುಂದಿ ಜಾಕ ಬಾಮಿತಿಲ ದಕ್ಕ ಪೊಪ್ಪು ಕೋಡೆ ಆಮಿತಿಲ ಇಡ್ತೀನಿ ಆರ್ಗಂತ ಕೊರೊಂದಿಲ್ಲ ನೆನಿಕ ಹೋರಿಂತ ಅವು ಓಳು ತೋಜೊಂದಿಜ್ಜೆ ಈಗ ತೂಪುನೆ ಉಂಡೊಂದು ಬಾ ಕಾರೆಗ್ ಬೇನೆಡ ಪೂರಿ ತಿಂದವು ತಾಂಟು ಶೇ ಪೂಂಜಿ ಅಲ್ಪ ತೋಂದಿಂತುಲೆ ಗರಡು ದೆಂಪ ಕಾಯೊಂದುಂಡು ಸಿಗಡಿಡ್ ಒಂದುಂಡು ಪೂಂಜಕ್ಕೆ ನಾಟು ನೆಜ್ಜಿ ಬರ್ಸ ಪೂರ ತುಲೆ ಸಿಗಡಿ ಕಂದೊಂಜಿ ಉಪಕಾರ ಬಯ ದಿನೊಳ ಬೆಚ್ಚ ನೀರು ದೀಪ ಸಣ್ಣ ದಿಕ್ಕೆಲ್ಲ ಪತ್ತಾರೆ ದಿಕ್ಕೆಲ್ಲ ಪತ್ತಾರಲ್ಲ ಚಂಡಿ ಅಪ್ಪ ಮಲ್ಪ ಇದೆ ಬೂಡ್ದು ಅದಕ್ಕೋಸ್ಕರ ಇಂಚ ಪೋಯ್ ಇಂಚಿ ತುಲೆ ಕೋರಿ ಪೂಂಜೆ ಮೂಲೆ ಒಂತೆರಂಟು ಒಂದುಂಡು ಅಂಜಾದು ಪಣೆ ತಿಂಟ್ರಪ್ಪ ಗಾಳಿ ಬರ್ಸ ಗಿಡ್ಡಿ ತರ್ಪಲ್ ಬೋತು ಪಿರಾನ್ ಕಲ್ಲದಿತ್ತೇನೆ ಆಮೇಲೆ ತೋಜುನಿ ಬಣ್ಣ ತಂದುನಾಗ ಇಲ್ಲೇ ಪೂರ ನಾನು ಸರಿ ಮನ್ಪೊಡು ಬರ್ಸ ಉಂತಿ ಬೊಕ್ಕ ಬರ್ಸಕ ರಾತೀನಿ ಅವು ಬುಕ್ ಆಮೇಲೆ ರೋಡ್ ತೋಜುಂಡು ಅರ್ಧನ ಪೂರ ಪನ್ನೆ ಅವು ಕಲ್ಲದಿತ್ತೇನೆ ಇನ್ನು ಡೇಂಜರ್ ಸರಿ ಆಗ್ತಿಜ್ಜೆ ಆಂಡಲ ಕುಪ್ಪಾಡು ಒಂದು ನಾನು ಇದು ಕೊಡ್ತೀನಿ ಕರ ಜಾಸ್ತಿ ನೀರು ಉಂತಿರಲ್ಲ ಬಲ್ಲಿಗೆ ಕಾರಿಗೆ ನಾನು ಉಂತೊಡೆ ಹಾಕೊಂಡಿತ್ತೆ ಒಂಚೂರು ಮುಪ್ಪ ಕ್ಲೀನ್ ಮಾಡ್ಬೋಗ ಆಮೇಲೆ ಬರ್ಸ ಜೋರು ಬರುತ್ತೆ ಚೂರು ಪನಿ ಪನಿ ಬರೋಲ್ಲ ಅತ್ತೆ ನಮಸ್ಕಾರ ಕತ್ತೆ ಕತ್ತಲೆ ಮಾಡೋದು ಇದು ಏತ್ ಗಂಟೆ ಅಂಡ್ ಗೊತ್ತಪ್ಪ ಜಾಜ್ ಗಂಟೆ ಅಂಡ್ ನಿನ್ನು ತೂನಾಗ ನಾಳೆ ಐನಾರ ಅದು ರಾತ್ರಿ ಆಯ್ತು ಫ್ರೆಶ್ ಅಪ್ ಅದೇ ಬತ್ತಿ ದಾಯ ಪಂಡ ಕುಂಟಾರ್ದದ್ದು ಬುಕ್ಕ ಜಾಲಡಿ ಪೆರ ಪುರ ಪೋಯ್ತು ಅಲ್ಪ ಫುಲ್ ಬರ್ಸ ಬರ್ತದೆ ಬೆಚ್ಚ ಬರ್ಸ ಬುಕ್ಕ ಉಂಟು ನಾ ಉಂಟು ನಾ ಬರ್ಸ ಜೋರೆ ಬರ್ಪು ಗೊತ್ತು ನೈಕೋಸ್ಕರ ಬರ್ಸ ಚಂಡಿ ಅಲ್ಲ ಮಲ್ಜಂದು ಫುಲ್ ಕ್ಲೀನ್ ಮಂತ ನೀರು ಪೂರ ಜಿಂಜದ ಬರ್ತೀನಿ ತರಕ್ಕೆ ಫುಲ್ ಚಂಡಿ ಆಗ್ತೀನಿ ಬುಕ್ಕ ತೀರಾ ಜ್ವರ ಏರೆ ಬರ್ಪ ಬಂದು ಬೆಚ್ಚ ನಿದ್ರ ಒಂದು ತಗೊಂಡೋದು ಬುಕ್ಕ ಫ್ರೆಶ್ ಅಪ್ ಪೂರ ಅದು ಬತ್ತೀನಿ ಇದು ಇತ್ತೆ ಬತ್ತೆ ಅದು ಬತ್ತಿ ನೀರು ಪೂರ ಕೂಟುದು ಪಿರಸಿಗಿಡಿಗೆ ಸೂಪ್ ಹತ್ತದೀತ ಅಮ್ಮನಕ್ಲಿಗೆ ಅಮ್ಮಗೆ ಬುಕ್ಕ ಸಣ್ಣ ಪೂರ ಮಾಮ ಬತ್ತನ ಮಾಮಗುಂದು ಚದೀತೆ ಇತ್ತೆ ನಾನು ಅಕ್ಲೆಗಂತೂ ಬೆಚ್ಚ ಚೌಳಿ ನೀರು ಮೀಪು ನೆಂಚೇರು ನಾನು ಹೊರ ಬೆಚ್ಚಂತ ಬೆಚ್ಚ ಚೌಲಿ ಚೌಲಿ ಮುಳಾಪುಣಿ ಕಿಚನ್ ಕಾಂಡಂತ ಚೌಲಿ ಖುಷಿ ಆಗ್ಬಿಂಡು ಅಂತ ಬುಕ್ಕ ಅದು ಪಂಡ ಪಂಚಪ್ಪ ನಾನೈತೆ ಚಾದಿ ಅಮ್ಮ ಬೈಚೇರು ಅಮ್ಮ ಕಾಪುನಿ ಇತ್ತೊಂಜಿ ಗೊತ್ತಿರ ಬರ್ಸ ಬಣ್ಣಗ ಅದು ಇದೇ ಪೈರತ್ ಮನಸ್ಸೇ ಬರ್ಪು ಜಿಲ್ಲದಲ್ಲ ಏ ಕೊಲ್ಲಗ ಅದು ಹಾಪುಂಡು ಹಾಪ್ಚೆ ಇಲ್ಲದಲ್ಲೇ ಬೆಚ್ಚ ಗುಚ್ಚಿ ಖುಷಿ ಆಪುಂಡು ಕುಲ್ಡ್ರೆ ಅಜ್ಜ ಬೆಚ್ಚ ನಾ ಐಸ್ ಕ್ರೀಮ್ ಬರ್ತಿಲ್ಲ ಭಾರಿ ಶೋಕ್ ಆಪುಂಡು ಇದೇ ಪೈರನೆ ಡ್ಯಾಪ್ಚೆ ಇತ್ತೆ ಕಾರಗಿತ್ತೆ ಪೋ ಖಾರ ಪುಡಿ ದಾಲ ಪಾಡಿನಿಂದ ಗೊತ್ತಿಜ್ಜೆ ಎರೆಗ ನಿಕ್ಲೇಗ ದಾದಲಕ್ಕ ಇತರ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ದಾದ ಕಾರ್ ಬಸ್ ಬೇನೆ ಅಂದುಂಡು ಅಂಚ ಒಂದು ಬಾ ಖಾರ ಪುಡಿ ತಿಂತದೆ ಕೊಂಚ ಮರ್ತು ತಿಕ್ಕಂತಲೇ ಎಂದು ಮೆಹಂದಿ ಮೆಹಂದಿ ತಿಕ್ಕೊಂಡು ಅಮ್ಮ ಬತ್ತು ಪಾಡ್ಲಿತ್ತ ಪಾಡೋದು ಇಂತ ಪಾಡೋದಿಲ್ಲ ಅದು ನಾನೆಕ್ಕ ಬೇಲೆಗೆ ಪರ್ಸಗಣ ಕಂಚನ ಒಂಜೊಂಜಿ ಸ್ಟಾರ್ಟ್ ಆಪುಂಡು ಮಾತಾ ಇತ್ತೆ ಮೆಹಂದಿ ಪಾಡಿ ಹಬ್ಬ ಎಡ್ಡೆ ಇತ್ತು ಒಂಚೂರು ಉರಿಯುನ ಪೋನುಂಡು ಒಂಥರ ಇಚ್ಚಿಂಗ್ ಇಚ್ಚಿಂಗ್ ಉಂಡು ಆಂಡ ಉರ್ದೆಗು ಎಡ್ಡೆ ಅಂಚ ಇತ್ತೆ ನಾನು ಚಾಪತ್ ಪರ್ಪೆ ಅಂಚೆ ನೀರು ನೆಂಡು ಬಂದು ಕ್ಲೀನ್ ಇಷ್ಟ please subscribe like share bye.